ಮಾತರೆಗಳ ನಮಸ್ಕಾರ. ವೆಲ್ಕಮ್ ಟು ದಿ ಶೈನಿಂಗ್ ಟ್ರಾವೆಲ್ ಚಾನಲ್. ಸೊ ಇನಿ ಯಾನು ಅಸ್ಸಾಮ್ಡು ಒಂಜಿ ಬಾರಿ ಒಂಜಿ ಪುದರ್ ಪೋತಿನಂಚಿನ ಅಂಚನೆ ಜನಕ್ಕಳು ಮಸ್ತ್ ಪೋಡಿನಂಚಿನ ಒಂಜಿ ಡಿಸ್ಟ್ರಿಕ್ಟ್ ಇದೆ. ಅವೇ ಕಾರ್ಬಿ ಆಂಗ್ಲೋ ಪಂಪಿನಂಚಿನ ಜಿಲ್ಲೆ. ಈ ಜಿಲ್ಲೆನ ದಾಯಾಗ ಆತು ಪೋಡಿ ವೇರು ಪಂಡ ಒಂಜಿ 2 ವರ್ಷ ತನ 3 ವರ್ಷದ ದುಂಬು ಮುಲ್ಪ ಅಸ್ಸಾಂದನೇ ರಡ್ಡು ಜವನಿರು ಬತ್ತಿದ್ದರು. ಅಕ್ಕಲೇನು ಮುಲ್ಪದ ನಮ್ಮ ಎಂಚಿನ ಮುಲ್ಪದ ಜನಾಂಗದ ಅಕ್ಕಲು ಮಕ್ಕಳು ಜೋಕ್ಲೇನು ಕಿಡ್ನಾಪ್ ಮಾಡ್ತಾರೆ ಬೈದಿರು ಬಂದು ಅಕ್ಲೇನು ಮರ್ಡ್ರ್ ಮಾಡ್ತಾರೆ ಅಕ್ಲೇನು ಕೆರ್ದು ಪಾಡ್ಯದು ಆನೆಡ್ದು ಬುಕ್ಕ ಪಿದೈದಕ್ಕಲು ಏರೇ ಬರ್ಪಿನಿಂದಿತ್ತಲ್ಲ ಅಕ್ಲೆಗೆ ಒಂಜಿ ಚೂರು ಪೋಡಿಗೆ ಉಂಡು ಮುಲ್ಪದಕ್ಕಲು ಕೆರ್ಪೆರೆ ಪಂದು ಪಂಡ ಬೇತೆ ಅಸ್ಸಾಂ ನಿಕ್ಲು ಬೇತು ಅಸ್ಸಾಮೀಸ್ ಪಾತ್ರ ನಕ್ಲು ಉಳ್ಳಾರು ಅಂಡ ಮುಲ್ಪ ಪಾತ್ರನು ಕಾರ್ಬಿ ಪಂಪನ ಭಾಷೆ ಮುಲ್ಪದಕ್ಕಲಿನ ಬಕೆಟ್ ಆ ಒಂಜಿ ಪೋಡಿಗೆ ದುಂಬುಡ್ದೆ ಉಂಡು ಅಸ್ಸಾಂದಕ್ಲೆಲ್ಲ ಆ ಒಂಜಿ ಪೋಡಿಗೆ ಉಂಡು. ಸೊ ಮುಲ್ಪ ನಮ್ಮ ಎಂಚಿನ ಇಲ್ಲು ಮಾತ ತಗೊಂಡುಲ್ಲ ಅವು ತುಂಡ ಅವು ಮುಳಿತ ಇಲ್ಲು ತುಲೆ ಪೂರ ಮುಳಿತ ಇಲ್ಲು ಭಾರಿ ಸಿಂಪಲ್ ಮಕ್ಕಳ. ಈ ರೀಜಂಡ್ ಮಸ್ತ್ ಕರ್ಮುನೊಂದು ಮಲ್ಪನಿಡ್ದಾದ ಮುಲ್ಪ ಆ ಕರ್ಮುಡ್ದು ಅಕ್ಕಲು ಆ ಕರ್ಮುದ ನೀರಿಟ್ಟು ಬೆಲ್ಲ ಮಲ್ಪರು. ಸೊ ಎಂಚಂದು ಆ ಮೆಷಿನರಿ ಐಕ್ ರಿಲೇಟೆಡ್ ಸೊ ಅದು ಬೆಲ್ಟ್ ಉಂಡು ತುಲೆ ಅವು ಸೊ ತುಲೆ ಮುಲ್ಪ ಬೆಲ್ಲ ದೇಯ್ದೆರ ಹಿಡ್ದು ಸೊ ಐಟಿ ಪಾಕದಲ್ಲ ಕುಂಡು ತುಲೆ ಬೆಲ್ಲದ ಪಾಕದಲ್ಲ ಫುಲ್ಲು ಚೀಪ್ ಅದು. ಸೊ ಮುಲ್ಪ ನಿಕ್ಲು ತೂವೊಂದಿಪ್ಪಡ ಒಂಜಿ ಕಡ್ಡಿ ಉಂಡತೆ ಉದ್ದದ ಮಾತ ನಮ್ಮಲ್ಪ ಎಂಚ ಮಡಲ್ ನಮ್ಮ ಒಟ್ಟು ಮಲ್ತದ ದಿಕ್ಕೆಲಿಗೆ ಪಾಡುವ ಅಂಚನೆ ಒಂದು ಮುಕ್ಕುಲು ದೇನಿಗೆ ಯೂಸ್ ಮಲ್ಪಾರು ಒಂದು ಇತ್ತೆ ಮುಕ್ಕುಲು ಮರಿಯಲಾಗ ಮತ್ತೆ ಎತ್ತೀತಿನ ಒಂದು ಪಂಡ ನಮ್ಮಲ್ಪ ಈ ಕಾರ್ ಒರ್ಸರ್ ಮತ್ತು ಗೋಣಿ ಉಂಡತೆ ಬಕ್ಕದ ಗೋಣಿ ಅವೆತ್ತದ ಇನ್ನು ಸೆಣಬು ಬಂದು ಕನ್ನಡ ಬಂದ್ಪೇರೆ ಇಂಗ್ಲೀಷ್ನ ಜೂಟ್ ಬಂದ್ಪೇರು ಐತದ ಈ ನುಂಗುದು ಬುಕ್ಕ ಅಕ್ಲಿಂಚ ಒಟ್ಟು ಮಲ್ತದೆ ಅಕ್ಲಿ ದಿಕ್ಕೆಲಿಗೆ ದಿಪ್ಪೇರು. ಅಂದೇನು ಪೋಲಿತ್ತಿನ ಓಟೆದಲ್ಲ ಕತುಲೆ ನಡುಟು ಓಟೆದಲ್ಲ ಕುಂಡು. ಸೊ ಕಾರ್ಬಿ ಇಲ್ಲಿ ಮಸ್ತ್ ಸಿಂಪಲ್ ಆಗ್ಲ ಐತೆ ಮುಗ್ಲ ದಿಕ್ಕೆಲ್ ಮುಳಿತ ಇಲ್ಲ ತುಲೆ ಇತ್ತ ಕಾರಿ ಮಾತ ಪೋತು ಕಪ್ ಕಪ್ ಆತಂಡು ಖಾಲಿ ಒಂಜಿ ಮೂಜಿ ದಿಕ್ಕೆಲ್ ಮೂಜಿ ಕಲ್ಲು ತಿತ್ತು ದಿಕ್ಕೆಲ್ ಮಲ್ಪರಾತೆ ತಪ್ಪು ಅಜ್ಜ ತೊಂದುಲ್ಲ ಆ ತಪ್ಪುದ ಒಂಜಿ ಕಜಿ ಮಲ್ಪರಾಕ ಒಂದು ಕಾಡ ಬರಕ್ಕೆ ತಿಕ್ಕುನಂಚಿನ ತಪ್ಪು ಈ ತಪ್ಪುಡು ಆಗ್ಲಿತ್ತು ದಾದ ಕಾಜಿ ಮಲ್ಪರಂದ್ರೆ ನಮ್ಮ ಮಕ್ಳಿಗೆ ಗೊತ್ತಿಜಿ ನಮ್ಮಲ್ಲ ಏನು ಜಾಸ್ತಿ ಮಲ್ಪರ ಪೂಜ ಐತೆ ತುಲ ಏನಾಗಿ ಇತ್ತೊಂದುಲ್ಲ ಒಂಜೊಂಜಿ ಆದ. ಸೊ ಅವೇನು ಬಣಲೆಗೆ ಪಾಡ್ದು ಅವು ಅನಿತ ಬೇಯ್ಪವೇರು ನೀರು ಪಾಡೋದಿಲ್ಲ ಇರ್ತಲ್ಲ. ಅವು ನೀರು ಕೊದಿಪರ ದುಂಬೆ ಹಾಕ್ಲಿತ್ತೆ ಉಪ್ಪು ಪಾಡ್ತಿರ್ತಲೆ ಉಪ್ಪು.
ಆಯ್ಕಿತ್ತೆ ತುಲೆ ಮುಂಚಿನ ನುಂಗೆಲ್ ಮುಂಚಿನ ಇಕ್ಕಿತ್ತು ಪಾಡೋದುಲ್ಲೇರು. ಇದರಲ್ಲಿ ಡಬ್ಬ ಹಿಡ್ದು ನುಂಗೆಲ್ ಮೀನು ಪಡೋದುಲ್ಲೇರು. ನಮ್ಮ ಈ ನುಂಗೆಲ್ ಮೀನು ಪಣ್ಣದು ನಮ್ಮ ಕೆದುಟ್ಟು ಮಾತ ತಿಕ್ಕುನ ನುಂಗೆಲ್ ಮೀನಂದು ಒಂದು ಅದಾನ್ಪರ ಪಂಡ ಮಕ್ಕಳು ಬೆದಿರಡು ಆಯ್ನ ಉಪ್ಪು ಪಾಡ್ದು ನುಂಗವೇರು. ಆಯ್ನ ಬುಕ್ಕ ಇಂಚ ಕಜ್ಪುಂಗ್ ಮಾತ ಪಾಡುವೇರು. ಇತ್ತೆ ತೋಲೆ ಎಡ್ಮೆ ಪಾಡಿರು ಎಡ್ಮೆ ಮಕ್ಕಳು ಕಜ್ಪುಗ ಎಡ್ಮೆ ಮಾತ ಪಾಡುವೇರು ತೋಲೆ. ಸೊ ಎಕ್ಕಡ ಎಗಿತೊಂದು ಇತ್ತಿರತ್ತೆ ಆ ಒಂಜಿ ತಪ್ಪು ನಿತ್ತೆ ಕಜ್ಪು ಪಾಡೋದುಲ್ಲೇರು. ಅದೊಂದು ಬೇಯ್ತು ತೊಂಚಿ ಮಡ್ಡಿದಲ್ಲ ಕಪ್ ಇಂದು ಕಾರ್ಬಿ ಅಂಗ್ಲಾಂಗ್ ಜಿಲ್ಲೆಡ್ ಅಲ್ಪದ ಇಲ್ಲು ಮಾತ ಎಂಚ ಎಪ್ಪುಂಡು ತುಲೆ. ರೋಡ್ ಎಂಚ ಉಂಡು, ಇಲ್ಲು ಎಂಚ ಉಂಡು ಮತ್ತು ಎಂಚನೆ ಎಪ್ಪುಂಡು. ಸೊ 2011 ಸೆನ್ಸಸ್ದ ಪ್ರಕಾರ ಮಕ್ಕಳಿನ ಒಂಜಿ ಪಾಪ್ಯುಲೇಷನ್ 5 ಲಕ್ಷ ಚಿಲ್ಲರೆ ಉಂಡು ಬಂದು ಇತ್ತುಂಡು. ಅಂಚನೆ 2021 ಒಂಜಿ ಒಂಜಿ 10 ಲಕ್ಷ ಜನ ಮಕ್ಕಳು ಇಬ್ಬರು ಬಂದು ಖಾಲಿ ಅಸ್ಸಾಂಡ್ ಮಾತ್ರ ಆಯ್ತು. ಮಕ್ಕಳು ಮಿಜೋರಾಂ ಮೇಘಾಲಯಡ್ಲ ಉಲ್ಲೇರು ಬುಕ್ಕ ಮಕ್ಕಳು ಪಾತಿರ್ನಂಚಿನ ಭಾಷೆ ಕಾರ್ಬಿ ಬಂತು. ನಾವು ನಮ್ಮ ಅಸ್ಸಾಮೀಸ್ ಭಾಷೆನ ಕೇನ್ನಾಗ ಮಕ್ಕಳು ಒಂಚೂರು ಭಾಷೆ ನಮಗೆ ಚೈನೀಸ್ ತಲಕ ಹಾಪುಂಡು ನೇಪಂಡ ಕೆಲವು ಮಾತ ಶಬ್ದ ಮಾತ ಕೇನ್ನಾಗ ಅವೇ ಸೌಂಡ್ ಉಂಡು ಚೈನೀಸ್ ತಲಕನೇ ಹಾಪುಂಡು. ಅಂಡ ಮುಲ್ಪದಕ್ಲಿನ ಸಂಸ್ಕೃತಿ ಬುಕ್ಕ ಮುಕುಲ್ಲ ಮಾತಲ್ಲ ನಮ್ಮ ಅಸ್ಸಾಮಿ ಕಲ್ಚರ್ದೊಟ್ಟಿಗೆ ಉಂಡು. ಬೊಕ ಯಾನು ಇಂಚಿನೈನಿ ಮಲ್ದೆನ ಘಮೂಸ ಪನ್ಪೆರ್ನೆಕ್ ಈ ಒಂಜಿ ಬೈರಸ್ ಉಂಡತ್ತೆ. ಇಂದು ಕರ್ಬಿ ಜನಾಂಗದ ಅಕುಲು ಗಲಸು ನಂಚಿನ ಒಂಜಿ ಘಮೂಸ.